ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರು ಸೌಕೆಲ್ಲರು ನಿನ್ನೆ ಮಾತೆರೆಗ್ಲ ಪುಲ್ಯ ಕಾಂಡದ ಸೊಲ್ಮೇಲು ಇನಿದಾದ ಗೊತ್ತುಂಡೆ ಕಡ್ಲೆ ಗೊತ್ತುಂಡದೆ ಕಡ್ಲೆ ಕಪ್ಪು ಕಡ್ಲೆ ಅಲ್ಲ ಉಪ್ಪಡಚ್ಚೀರು ಗೊತ್ತುಂಡೆ ಪೆಲಕಾಯ್ದ ಉಪ್ಪಡಚ್ಚೀರು ಗೊತ್ತುಂಡಾ ಕೆಲವರಿಗೆ ಗೊತ್ತು ಪೂಜಿ ಸಾಲ್ಟೆಡ್ ಜಾಕ್ ಫ್ರೂಟು ಇಂಗ್ಲೀಷ್ ಇದೆ ಬೊಕ್ಕ ತುಳುಟು ಗೊತ್ತುಂಡು ಆಲ್ರೆಡಿ ನಮ್ಮ ಕುಡ್ಲದಕ್ಲೆಗೆ ಉಪ್ಪಡಚ್ಚಿರು ಬಂದದ ಅಂದು ಪೆಲಕಾಯಿದ ನಮ್ಮ ಕಾಯಿ ಪುನಗ ದೆತ್ತದು ಮಲ್ಪುದು ಉಪ್ಪುಡು ಬಾರ್ದಿಪಿನಿ ಅವೇನು ಯಾನೀನಿ ದೆತ್ತದು ಉಪ್ಪಡಚ್ಚಿರ್ಲ ಕಡ್ಲೆಲ್ಲ ಪಾರ್ದು ಸುಕ್ಕ ಮಲ್ಪುಗ ಬಲಿ ಪೊಯ್ ದಾದ ತೂಪರ್ ಬೆಲೆ ಈ ವಿಡಿಯೋನ ಓಲ್ಲ ಸ್ಕಿಪ್ ಮಲ್ಪಡೇವೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕೊಂಜಿ ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ನಿಗ್ಲೆ ಏದಾಲ ಡೌಟ್ ಇತ್ತನ ಕಮೆಂಟ್ಸ್ಲ ಮಲ್ಪುಲೆ ಪ್ಲೀಸ್ ಏರಂಡ ಪೊಸತ್ತಿ ಏರಂಡ ಈ ಲಾಗನ್ ತಗೊಂಡಿತ್ತಾರಡ ಪ್ಲೀಸ್ ಯಾನಿಗ್ಲೆ ಕೈ ಮುಗಿದ್ಕೇನೊಂದುಲೆ ಫಸ್ಟ್ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಪ್ಲೀಸ್ ಎನ್ನ ವೀಡಿಯೋಸನ್ನು ಫಾಲೋ ಮಲ್ತೊಂದು ಪೋಲೆ ಓಕೆ ನಿಕಲ್ಲ ಸಪೋರ್ಟ್ಗು ಈ ಕುಡ್ಲದ ಪೊನ್ನನ ಒಂಜಿ ಮಲ್ಲ ಸೋಲ್ಮೇಲು ಪೋಯ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋದ. ಎರೆಗೂ ಉಪ್ಪಡು ಪಚ್ಚಿರಿ ಇಷ್ಟ ಸಾಲ್ಟೆಡ್ ಜಾಕ್ ಫ್ರೂಟ್ ಎರೆಗಿಷ್ಟ ಉಪ್ಪಡು ಪಚ್ಚಿರು ನಮೈನಿ ಉಪ್ಪಡು ಪಚ್ಚಿರುಲ ಕಡ್ಲೆಲ್ಲ ಪಾಡ್ದು ಸುಕ್ಕ ಮಲ್ಪುಗ ಬೆಲೆ ಉಪ್ಪಡು ಹಚ್ಚಿರು ದೆಪ್ಪುಗ ಉಪ್ಪಡು ಪಚ್ಚಿರು ತೂಳೆ ಉಪ್ಪಡು ಪಚ್ಚಿರು ಕೆಲವರೇ ಗೊತ್ತು ಪೂಜೆ ಉಪ್ಪಡು ಪಚ್ಚಿರು ಬಂಡದ ಅದನ್ನು ಉಪ್ಪಡು ಪಚ್ಚಿರು ಬಂಡ ಜಾಕ್ ಫ್ರೂಟ್ ಒಂದು ಸಾಲ್ಟೆಡ್ ಜಾಕ್ ಫ್ರೂಟು ಇಂಚ ಉಪ್ಪು ನೀರು ಪಾಡ್ನು ಸಾಲ್ಟ್ ಪಾಡ್ದು ಏತು ವರ್ಷಲ್ಲ ದಾಲ ಪೂಜೆ ಮೂಜಿ 4 ವರ್ಷಲ್ಲ ದೀವೋಲಿ ಇಂಚೆನೆ ನೀರು ಪಾಡ್ದು ಸೋಕುಡು ಲುಂಬುಗ
ನೆಟ್ಟು ಉಪ್ಪು ಉಪ್ಪುಂಡು ಆಂಡ ಎಂಕುಲು ಜಾಸ್ತಿ ಉಪ್ಪು ಪಾಡುಜ ಲೈಟ್ ಇಡು ಪಾಡ್ನು ಉಪ್ಪು ಅಂಚ ಉಪ್ಪು ಆ ತುಪ್ಪಂದು ಕೆಲವು ಜನ ಮಸ್ತ್ ಉಪ್ಪು ಪಾಡುವೆರು ಉಪ್ಪು ಪಾಡ್ನ ನೀರಿಡು ಪಾಡು ದಿವೋಡು ಯಾನ್ ನೀರಿಡು ಪಾಡು ದೀಪುಜಿ ഞാൻ കടലേക്ക് ഉപ്പ് ಅಂತ ಕಮ್ಮಿ ಪಾಡ್ದೆ ಅಂಚ ರಸಲ ಲುಂಬುಗ ಇದು ದಾಲಜಿ ಕ್ಲೀನ್ ಇತ್ತುಂಡು ಅಂಚ ಅಂಡ ರಸಲ ಲುಂಬಿಯೆ ನಾನು ಒಂದೇನು ಕಟ್ಟು ಮಲ್ಪರೆಂಡು ನಾರ್ಮಲ್ ಆದ ಎಂಕುಲು ಅಡ್ಡ ಕಟ್ಟು ಮಲ್ಪುವ ಇನಿ ನಾನು ಉದ್ದೊದ್ದನೆ ಕಟ್ಟು ಮಲ್ಪುವೆ ನಿಕ್ಲೆಗೆ ತೋಜಪೈರಗೋಸ್ಕರ ಇಂಚ ಖಾಲಿ ಹೈಟ್ ಇಂಚ ಮಲ್ತು ನಾನದೆ ಇಂಚ ಇಂಚ ಕಟ್ಟು ಮಲ್ಪುವೆ ಮಾತೆಲ್ನ ಕಟ್ಟು ಮಲ್ತು ಕಣಪೇನು ಓಕೆ ಪೂರ ಪೀಸ್ ಮಲ್ತು ದೆತ್ತೇನು ನನ್ನ ತೊಂದೇನು ಕಡ್ಲೆಟ್ ಒಟ್ಟಿಗೆ ಪಾರ್ದು ಒಂಜಿ ಮೂಜಿ ನಾಲ್ ಸಿಕೆ ಬರ್ಪಾಗ ಮೂಜಿ ನಾಲ್ ಸಿಟಿ ಆವಡು ದಪ್ಪಂಡು ಒಂದು ಸೋಕು ಬೇಯ್ತುಂಡ ಸರಿ ಬೇಯ್ತುಂಡು ಎಡ್ಡೆ ಹಾಪುಂಡು ಅಂತ ಗಟ್ಟಿ ಗಟ್ಟಿಲ ಕೊಪ್ಪುಂಡು ಉಪ್ಪುಡು ಬಾರ್ದಿನತೆ ಅಂಚ ಪೊಯ್ಯಿ ಕಡ್ಲೆ ತೊಟ್ಟಿಗೆ ಬೇಯರೆ ಪಾಡ್ಗ ಕಡ್ಲೆ ಆಲ್ರೆಡಿ ಬೇಯ್ದುಂಡು ತುಲೆ ಇಕ್ಲೆಗ್ ತೋಚಪಾಗ ಭಾರಿ ಸೋಕು ಬೇಯ್ದುಂಡು ಪಿಚಿಕಾಪುನ್ ತುಲೆ ಓಕೆ ಇತ್ತ ನಮ್ಮ ನೆತ್ತೊಟ್ಟಿಗೆ ಒಂದೇನು ಪಾಡ್ಗ ನೆಕ್ಕ ಟೊಮ್ಯಾಟೊ ಒಂಜಿ ಮಲ್ಲ ಸೈಜ್ದ ಟೊಮ್ಯಾಟೊ ಬೊಕ್ಕ ನೀರುಳ್ಳಿ ಪೂರ ಒಟ್ಟಿಗೆ ಪಾಡ್ದು ಬೇಯ್ಪಾಗ ಬೊಕ್ಕ ಒಂಜಿ ಆನೆ ನೆಟ್ಟ ಪುಳಿತ ನೀರನ್ನು ನೆಕ್ಕೆ ಪಾಡುವೆ ನಾನು ಕಡೆನ ಪಾರ್ದಿದ್ದೆ ಪಂಡ ನೆಟ್ಟು ಉಪ್ಪು ಪುಂತುಲಿ ಪುಳಿ ಉಪ್ಪು ಪೂರ ಒಟ್ಟಿಗೆ ಬರೆದು ಬೇಯರದಿಂದ ಒಂಚೂರು ಅಡೆಗೆ ಸಟ್ಟಾಪುಂಡ ಇದಕ್ಕೋಸ್ಕರ ಪುಳಿತ ನೀರ್ಲ ನೆಕ್ಕೆ ಪಾಡುವೆ ನಾನು ಇಂದು ಪುಲಿನಿ ನಾನು ಒಂದು ದೆಪ್ಪುಜಿ ನೆನ್ಲ ಒಟ್ಟಿಗೆ ಪಾಡುವೆ ತೊಟ್ಟಿಗೆ ಪಾಡುಗ ಒಂದು ಕಲ್ಲು ಕಡೆ ದಿನ ನೀರು ಅರೆಪು ಲಾಸ್ಟಿಗೆ ದೆಪ್ಪೋ ತುಲೆ ನಮ್ಮ ಮಸಾಲೆನು ಕಲ್ಲಿಡ್ದು ಅಪಗ ಕ್ಲೀನ್ ಮಲ್ದ ದಿನ ನೀರು ಫಸ್ಟ್ದ ನೀರು ನೆನೆ ನೆಕ್ಕೆ ಪಾಡುವೆ ಅರ್ಧ ಕಂಡೆ ನೀರುಳ್ಳಿ ನೆಕ್ಕೆ ಪಾಡ್ಗ ಟೊಮ್ಯಾಟೊ ತುಲೆ ಶೋಕು ಬೇಯ್ತಂಡು ನಮ್ಮ ಎತ್ತ ತೂಕ ಅವನೇ ಅಂದೆ ಓಕೆ ಒಂಜಿ ಎಲ್ಯ ತುಂಡು ಬೆಲ್ಲದ ತುಂಡು ಪಾಡೊಂದುಲ್ಲೆ ಅಂದು ಟೇಸ್ಟ್ಗೋಸ್ಕರ ಪಾಡುನು ಒಗ್ಗರಣೆ ದೀಕ